ಬಾಲೆನ್ ತೂಯರೆ ಪೋಂದುಲ್ಲ. ಕಂದ ಮಗ ತಾಗಂಡಿಗೆ ಅತ್ತ ಮಗ ತಾಗಂಡು. ಓ, ಕಣ್ಣು ನೀರು ಪೂರ ಜತ್ತದುಂಡು. ಅಚ್ಚು, ಬಾಬಾ తీయారా? పెంచండి బాబా. ಚೋಕುಂಡ. Good morning Lachchu. ಗುಮ್ಮನಿತ್ತು. ಗುಮ್ಮನಿ ಗತ್ತ ಬೊಲ್ಪುದ ಅತ ಮಗ. ಹಾಯ್ ಮಾತರಿಗ್ಲ, ನಮಸ್ತೆ. ಸೊ ಇನಿ ಕಲ್ ದೂರ ಪೋಂದುಲ್ಲ ಪನ್ನಗ ಒಂಜಿ ಕಡೆಗೆ ಪೋಂದುಲ್ಲ, ಹಾಸ್ಪಿಟಲ್ ಪೋಂದುಲ್ಲ. ಅದಾಯ್ತ ದಾನಿಂದ ಪನ್ಪೆ. ಐಕದು ಬೇರೆ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಚೇರು ದಯಮಂತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋ ತೂಲೆ. ಅಂಚನೆ ವಿಜಯ್ ಕವಿತಾಸ್ world Kannada channel subscribe ಅಂತ ವಿಡಿಯೋ ತೂಲೆ ಪನೊಂದು ಬಲೆಮಿತ ಬ್ಲಾಗ್ ಶುರು ಮನ್ಕ. ಎಸ್, ವಿಡಿಯೋ ಸ್ಟಾರ್ಟ್ ಮನ್ಪುನಗ ಪ್ರತಿ ಸಲ ಪನ್ಪ ಇಕ್ಲಿಲ್ಲಲೆ ಅಮ್ಮ ಪನ್ಪುನಂಚಿನ ಅಮ್ಮ natural hair oil shampoo ಉಂಡು. Dandruff, long hair, thick hair, black hair, shine hair ಮಾತೆಕ್ಲ help ಆಪುಂಡು. ಸೊ ನಿಕ್ಲಿಗ್ಲ ಬೋರ್ಡ್ ಇತ್ತಿನ ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ಉಂಡು. ವಾಟ್ಸಪ್ ಹಾಯ್ ಪಂತ ಮೆಸೇಜ್ ಪಾಡ್ಲೆ, ನಿಕ್ಲಿಗ ಮಾತಾ ಡೀಟೇಲ್ಸ್ ಬರ್ಪುಂಡು. ಎಸ್, ಸದ್ಯಗ್ ಕೆಲವರಲ್ಲಿ ತಮ್ಲ ಇದ್ದುದೆ ಗೊತ್ತಾದಪ್ಪ ದೂರ ಪೋಂದುಲ್ಲ ಪಂದ್. ಎಸ್, ಮುರಣಿಯನ್ ಒಂಜಿ ಬ್ಲಾಗ್ ಪಾರ್ದಿತ್ತೆ, ಗುಡ್ ನ್ಯೂಸ್ ಅಂತ ಪಂದ್. ಸೊ ಆ ಗುಡ್ ನ್ಯೂಸ್ ಇನಿ ರಿವೀಲ್ ಆವೊಂದುಂಡು. ಮುರಾನಿ ಪಂತೆಯಾನ್ ಅತ್ತಿಗೆ ಪ್ರೆಗ್ನೆಂಟ್ ಪಂಡದು. ಸೊ ಫೈನಲಿ ವಾ ಬಾಲೆ ದಾಯ್ತು ದಾನಗೆ ಅನ್ ಪನ್ಪೆ. ಅತ್ತಿಗೆ ವಾ ಬಾಲೆ ಪಂಡದು. ಸೊ ಇತ್ತೆಂಕ್ಲು ಬಾಲೆನ್ ತೂಯರೆ ಪೋಂದುಲ್ಲ. ಜಸ್ಟ್ ಪೋಯ್ ಬೊಕ್ಕ ಪನ್ಪೆ ನಿಕ್ಲೆಗ್ ವಾ ಬಾಲೆ ದಾಯ್ತು ದಾನೆ ಪಂದ್. ಎಸ್, ಬಾಲೆದ ಪೊಪ್ಪಲ ಬಾಲೆದ ಅಣ್ಣಲ ಜಾಯಿನ್ ಆಯರು. ಓ ಬಾಲೆದ ಪಂಡದು ಪೂದು ಪನ್ಪೆ. ಸದ್ಯಗಿತ ಸಜ್ಜು ಪಡುಲ್ಲ. ಬಾಬನ್ తీయాలా? ಎಂಚುಂಡು ಎಂಚುಂಡು? ಚೋಕುಂಡ ಕಿನ್ನಿ ಕಿನ್ನಿ ಬಾಲೆನಾ ಅಂದ. ಲಚ್ಚು, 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 ಹಾಯ್. ಕಂದ ಮಗ ತಾಗಂಡಿಗೆ ಅತ್ತ ಮಗ ತಾಗಂಡು. ಓ, ಕಣ್ಣು ನೀರು ಪೂರ ಜತ್ತದುಂಡು. ಅಚ್ಚು, ಬಾಬಾ తీయారా? ఎంచుండు బాబా. ಚೋಕುಂಡ ಚೋಕುಂಡ. ಏನ್ ಪೋಡ ಮಗ? ಏನ್ ಪೋಪೆ? ಬಾಬನ್ తీಯರ ಪೋಪೆ. ಎಂಕಿ ಬೊಚ್ಚಿ ಅಲ್ಲ ಅಂಗಿಟ್ಟುಲೆ ಫುಲ್ ಮಂತೊಂದರು. ಏನ್ ಬಾಬನ್ తీಯರ ಪೋಡ? ಎಂಕ್ ಆನಿ ವ್ಲಾಗ್ ಮನ್ಪೆರೆ ಕಂಟಿನ್ಯೂ ಮಲ್ಪೆರೆ ಮರ್ತುಪೋಂಡು. ಸೊ ಇನಿ ಒಂಜಿ ಒಂಜಿ ದಿನ ಆಯಿ ಬೊಕ್ಕ ವ್ಲಾಗ್ ಕಂಟಿನ್ಯೂ, ಸಾರಿ, ರಡ್ಡ್ ದಿನ ಆಯಿ ಬೊಕ್ಕ ವ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಐಟ್ ಯಾನ್ ಪಂತಿಜ್ಜಿ ಬಾಲೆ ಪಂದ್. ಸೊ ಎನ್ನ ಅತ್ತಿಗೆಗ್ ಪೊಣ್ಣ ಆಣ ಪಂಡದ್ ಇತ್ತ ಪನ್ಪೆ. ಅರೆಗ್ ದುಂಬುದ ಬಾಲೆ ಆಣ್, ಓಕೆನಾ? ಆಯಗ್ ಏಳೆನ್ಮ ವರ್ಷ, ಎಣ್ಮ ಒನ್ಮ ವರ್ಷ ಆಂಡ್. ಸೊ ಇತ್ತೆ ಅರೆಗ್ ಪೊಣ್ಣು ಬಾಲೆ ಪುಟ್ಟುದುಂಡು. ಸೊ ಮಸ್ತ್ ಖುಷಿ ಆವೊಂದುಂಡು. ಮಾತೆಲ್ಲ ಇತ್ತೆ ದಾದ ಗೊತ್ತಾ, ದುಂಬು ಪೂರ ಒಂಜಿ ಟೈಮ್ ಇತ್ತ. ಎಂಚಿನ ಪಂಡ ಪೊಣ್ಣು ಬಾಲೆ ಪುಟ್ಟಿನ ಕೂಡಲೇ ಪೊನ್ನ ಪನೊಂದಿತ್ತಿನಕ್ಲೆ ತೋ ಜನ ಇತ್ತೆರ್. ಇತ್ತೆ ಮಾತ ಪನ್ಪುನಿ ಒಂಜೆ, ಪೊಣ್ಣ ಬಾರಿ ಎಡ್ಡೆ ಆಂಡ್. ಆಂಡರ್ದು ಏತೋ ಬೆಟ್ಟರ್ ಪೊಣ್ಣು ಅಂಡದು. ಸೊ ಅಂಕೇನಿರನೆ ಖುಷಿ ಆಪುಂಡು. ಫೈನಲಿ ಹತ್ತಿಗೆ ಒಂಜಿ ಪೊಣ್ಣು ಬಾಲೆ ಪುಟ್ಟುಂಡು. ಪ್ರತಿಯೊರಿಗ್ ಒಂಜಿ ಪೊಣ್ಣು ಬಾಲೆ ಬೋಡೆ, ಆಣ್ ಬಾಲೆರ್ದು ಏತೋ ಬೆಟರ್ ಪೊಣ್ಣು. ಸೊ ಇತ್ತೆ ಅಲ್ಪನ ಹಾಸ್ಪಿಟಲ್ ಉಲ್ಲೇರು. ನನ್ನ ಒಂತೆ ದಿನಟ್ ಇಲ್ಲಾಗ ಬರೋಂದುಲ್ಲೇರು, ವೆಯ್ಟಿಂಗ್. ಬಾಲೆ ಲಂಚನೆ ಬಾಲೆದ ಏನು ವೀಡಿಯೋ ಜಾಸ್ತಿ ಮಲ್ತಿಜಿ, ಬಾಲೆದ ವೀಡಿಯೋನೇ ಮಲ್ದಿಜಿ. ಎಲ್ಲಿ ಕಿನ್ನಿ ಬಾಲೆತ, ಸೊ ಅಂಚಾದ್ ಅತ್ತಿಗೆನ ಮಾತ್ರ ಮಲ್ತೆ. ಅರೆಗ್ ಗೊತ್ತಿಜ ವೀಡಿಯೋ ಮಲ್ತಿನಲ್ಲ. ಮತ್ತೆ ಸದ್ಯಗ್ ಅಮ್ಮನಿಲ್ಲ ಉಲ್ಲೆ. ಪಿಂಪಲ್ ಪೂರ ಆತನ ಮಸ್ತ್. ಸೊ ಒಂಜಾತ್ ವೀಡಿಯೋಸ್ ಎಲ್ಲ ಅಚ್ಚುನ ಉಂಡು. ಸೊ ಅವೆನ್ ಮಾತ ಪಾಡುವೆ ಯಾನ್. ಅಂಚೆನೆ ಮುರಾನಿ ಲಚ್ಚು ಲಕ್ಕನೆತ ಬತ್ತಿನ ಮಾತ ವೀಡಿಯೋ ಕೆಲವು ಮಾತ ಉಂಡು, ಅವೆನ್ ತೂವೊಂದು ಬಲೆ ಫಸ್ಟ್, ಓಕೆನಾ? ಲಕ್ಕದನೇ ಇಜ್ಜಾಲು. ಇದ್ದಾಳೆ ಕಂದಮ್ಮ. ಕುಕು, ಎದ್ದೇಳು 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 ಎದ್ದೇಳು. ಲಕ್ಕೆಲ್ ಬಾಬಾ. ಕುಕ್ಕಲು ಕುಕ್ಕಲು ಕುಕ್ಕಲು. I, ಎದ್ಲು ಎದ್ಲು. ಗುಡ್ ಮಾರ್ನಿಂಗ್ ಲಚ್ಚು ಮಗ. Good morning, good morning Lachchu. Good morning. ಅಕ್ಕಿಲಿ ಗುಮ್ಮೆತ್. Good morning Lachchu. ಗುಮ್ಮನಿತ್ತು. ಗುಮ್ಮನಿಗತ್ತ. ಅಯ್ಯೋ ಜೋಜ. ಅಕ್ಕಲಿ ಕೈ ಕೊಲ್ಲೆ ಕೂಲ್ದಕ್ಕೆ ಜಾ. ಬೊಕ್ಕ ದೊಡ್ಡ ನಡೆ ಪಾರನ್ನು ಮಾಂದ ದೊಡ್ಡ ನಡೆ ಬಲೆ ಮಗ. ಕು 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 ಮಂತನೆತ್ತೆ. ಕುಕ್ಕಲು ಕುಕ್ಕಲು ಕುಕ್ಕಲು. ಎಲ್ಲಿದ್ದಾಳೆ ಲಚ್ಚು? ಲಚ್ಚು ಎಲ್ಲಿದ್ದಾಳೆ? ಹ್ಮ್? ಎದ್ದೇಳಮ್ಮ ಲಚ್ಚು. ಕು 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 ಕು. ಲಕ್ಕಲೆ ಲಕ್ಕಲೆತ್ತಾ. ಲಕ್ಕದು. ಲಕ್ಕಿಜರ್. ಲಕ್ಕದು. ಲಕ್ಕಿಜರ್. ಲಕ್ಕದು. ಈ ಕಣ್ಣು ಬೇರೆ ನೀರಿಗೆ ಒಂದೇ ಬೊಲ್ಪು ಲಕ್ಕದ ಅಮ್ಮ. ಕಣ್ಣು ಬೇನೆ. ಪೊಕ್ಕಡ ನಾಟಕ ನಾಟಕ ಅದ ಮಗ. ಹ್ಮ್ ಅಂದಿಗೆ ಆತಕಗೆ. ನಿಕ್ಕೆ ಪೊಪ್ಪನೆ ಬೋಡತ್ತ ಲಕ್ಕನಾಗ. ಪೊಪ್ಪ ಕಬ ಕಬತ್ತೀರ ಬಪ್ಪೇರಿತ್ತೆ ಆಂಡ ಅವೆಲ್ಲ ಪಿದೆ ಇಲ್ಲ ಬಲೆ ಪಿದೆ ಇಲ್ಲ. ಬತ್ತೇರು ಪಪ್ಪ ಕಬಕ್ಕರ್ದು ಬಲೆ. ಅಮ್ಮನ ಇತ್ತಾರೆ ಬಲಿ ಲೇತುಂದು ಬಲೆ ಬಲ್ಲೆ ಮಗ. ಪಪ್ಪನ ಇತ್ತಡೆಗೆ ಪೋಯಿ ಬಲೆ ಬಲೆ. ಒಲ್ಲಲು ಲಚ್ಚು. ಬತ್ತಲು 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 ಎನ್ನ ಮಗಲು. ಬತ್ತಲು ಬತ್ತಲು ಬತ್ತಲು. ಒಂದು ಲಚ್ಚ ಅತ್ತ ಒಂದು ಲಚ್ಚತ್ತು ಬಾಬತ್ತ. ಲಚ್ಚಕ್ಕನ. ಅತ್ತಪ್ಪ, ಒಂದು ಲಚ್ಚತ್ತು ಬಾಬಂದು ಬಾಬಾ. ಲಚ್ಚಕ್ಕ. ಅತ್ತು ಮಗ, ಒಂದು ಲಚ್ಚತ್ತು ತೂಲೆ ಸರಿ ತೂಲೆ ಒಂದು ಲಚ್ಚುವ. ಲಚ್ಚಕ್ಕ. ಲಚ್ಚತ್ತೊಂದು ಬಾಬಾ. ಲಚ್ಚಕ್ಕ. ಆಂಡ ಆಂಡ ಆಂಡ. ಲಚ್ಚು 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 ನಿಮ್ಗೆ ಲಚ್ಚು. ಹಾಯ್ ಮಂಪಲೆ ಮಗ. ಗುಡ್ ಮಾರ್ನಿಂಗ್ ಪಲ್ಲೆ. ಗುಡ್ ಮಾರ್ನಿಂಗ್ ಪಲ್ಲೆ. ಗುಡ್ ಮಾರ್ನಿಂಗ್, ಶುಭೋದಯ ಪಲ್ಲೆ ಪಲ್ಲೆ. ದೂರ ದೂರ, ಹಾಂ, ದೂರ ದೂರ. ಪಪ್ಪ ಅಂಬದ ಪೆಪ್ಪಿ ಕೊರ್ರೆ ಪೊತ್ತಿರು. ಹಾಂ, ನಾನು ಪಪ್ಪ ಇರುತ್ತೆ ಪಪ್ಪ ಉಂಟು. ಹ್ಞೂ, ಲೆಪ್ಪಲೆಗೆ ಪಪ್ಪ ಅಂದ್ ಲೆಪ್ಪಲೆ ಬಪ್ಪೇರಿತೆ. ಪಪ್ಪ ಅಂದ್ ಲೆಪ್ಪಲೆ ಬಪ್ಪೇರು ಲೆಪ್ಪಲೆಗೆ. ಒಳ್ಳೇರು ಪಪ್ಪ. ಒಬ್ಬ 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 ಅಲ್ಲಿ ಬೊಲ್ಪು ಗಂಚೆನೆ ಅಲ್ಲಿ ಪಪ್ಪನೇ ಆಡು. ಒಳ್ಳೇರು ಪಪ್ಪ. ಪಪ್ಪ ಬರ್ತೀನಿ ಅಲ್ಲ, ಪಪ್ಪ ಬರ್ತೀನಿ. ಅಂದೆ ಪೆಪ್ಪಿ ಕಣ್ಣೆ ಕೈಪಿ ಕೊರ್ದು ಬರ್ರೆ ಪೋಯಿನಿ ಅಂಬದ. ಹಾಂ, ನಾಡು ಹತ್ತು ಹತ್ತು. ಪಪ್ಪ ಒಯ್ಟು ಬರ್ತಾನೆ ಮಗ. ಬೈಕ್ ಬರ್ತೀನ ಅಲ್ಲ. ಬತ್ತಾರದ ಪಪ್ಪ ಬೋಲ. ಕಾಣದೆ. ಪಪ್ಪ ಓಡಿಗೆಲಿಗೆ ಲಕ್ಕನಾಗ. ಓ. ಬೊಲ್ಪುದ ಆತ ಮಗ. ಏನು ಮಗ? ಲಚ್ಚು, ಓಯ್. ಎರಡು ಜಲ ಪೋಕ್ರಿ ಲೂಟಿ ಬಾಲೆ ಸರಿ ಅಂತಿದ್ದಾಡು. ಮನೆಯಲ್ಲಿ ಕೊಡ್ತೀಯ? ಓ. ಎಸ್, ಇನ್ನಿತ ವ್ಲಾಗ್ ನೀಡ ಎಂಡ್ ಮಲ್ತೊಂದಲ್ಲ. ಇಷ್ಟ ಆದಿತ್ತು ಲೈಕ್ ಮನ್ಪಲೆ, ಶೇರ್ ಮನ್ಪಲೆ, ಕಮೆಂಟ್ ಮನ್ಪಲೆ. ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಅಂತ ಜಿನ ಸಬ್ಸ್ಕ್ರೈಬ್ ಮನ್ಪಲೆ. ಅಂಚನೆ ವಿಜಯ್ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಮನ್ಪಲೆ ಪನ್ನದು. ಎಲ್ಲದ ವ್ಲಾಗ್ ತಿಕ್ಕ. ಟಾಟಾ, ಬೈ, ಟೇಕ್ ಕೇರ್.